इथे मा एट्टी प्रति येतात वाईट ब्राऊन तुले मला मला साईज वाईट इथून क्लीन मलपुगा क्लीन मल बेंच निकले तूपवे भले क्लीन मलपुगा जो ಒಗ್ಗರಣೆದೊಟ್ಟಿಗೆ ಎಟ್ಟಿನ ಚೂರು ಫ್ರೈ ಮಾಡ್ಕೊಡು ಇಂಚ ತುಲೆ ಎಡ್ಡೆ ಫ್ರೈ ಮಾಡ್ಕೊಡು ಐಟಮ್ ಪುರಂಡು ಸಾಮಾನು ತೆಗೆದಿದ್ದೀನ ಇತ್ತ ಕಡೆಯರ ಪಾಡ್ಗ ಗ್ರೈಂಡರ್ ಆನ್ ಮಲ್ಪುಗ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೇನು ಚಲೋ ಸೌಖ್ಯ ಅನ್ ಸೌಖ್ಯ ಇತ್ತ ನಾಡದೋಣಿ ಸ್ಟಾರ್ಟ್ ಆತನು ಕಡಲಿಗೆ ಓಡ ಜೈದನು ಫ್ರೆಶ್ ಮೀನ್ ತಿಕ್ಕರ ಸ್ಟಾರ್ಟ್ ಆತನು ಪಡಮೂರು ಬೀಚ್ ಏಲ ಮಾಪುಂಡು ಬಕ ಹೊಸ ಬೆಟ್ಟಡು ಏಲ ಮಾಪುಂಡು ನಿಖಿಲ ಬಲೆ ಪರ್ಚೇಸ್ ಮಾಡ್ಪಲೆ ಫ್ರೆಶ್ ಮೀನ್ ತಿನ್ನೆ ಐಸ್ತ ಮೀನು ಬರ್ಚಿ ನಾನು ಫ್ರೆಶ್ ಮೀನು ಬೈದಿನದ ಐಕೋಸ್ಕರ ಬಕ ಇತ್ತು ನಮ್ಮಲ್ಲ ಒಂಜಿ ಪ್ರಾನ್ಸ್ ತೆತ್ತೊಂದ ಐಂತ ಕ್ಲೀನ್ ಮಲ್ಪುಗ ಮಲ್ಲ ಬಿಗ್ ಪ್ರಾನ್ಸ್ ಎಟ್ಟಿ ಅಂಚ ಐನು ಕ್ಲೀನ್ ಮಲ್ಪುಗ ಅಂತ ರೆಡಿ ಮಲ್ದೀತೆ ಎಂಚ ಕ್ಲೀನ್ ಮಲ್ಪು ನಿಕ್ಲೆಗಳ ತೂಪವೆ ಬಲೆ ಕ್ಲೀನ್ ಮಲ್ಪುಗ ನಮ್ಮ ಇನ್ನು ಗ್ರೇವಿಗೋಸ್ಕರ ಕ್ಲೀನ್ ಮಲ್ಪುವ ತುಲೆ ಪ್ರಾನ್ಸ್ ತೆತ್ತೊಂದೆ ತುಲೆ ನಮ್ಮ ಅರ್ಧ ಕೆಜಿ ತೆತ್ತೊಂದ ಬಿಗ್ ಸೈಜ್ ಪ್ರಾನ್ಸ್ ಒಂದು ಟೈಗರ್ ಎಟ್ಟಿಲ್ಲ ಉಂಟು ತುಲೆ ಬಕ ವೈಟ್ ಮಲ್ಲ ಸೈಜ್ ವೈಟ್ बिग साइज वाइट मल्ला वाइट निकलो बल्ले निकलो देतोने एड्डे मीन फ्रेश मीन कड़लद ऐस मीन आनी पातनु आनी सेल क्लीन मल्प निकले तूप बले ओरे रंजन टाइप क्लीन मल्पेर एकलेत्ते ಒಂಜಿ ग्रेवी बोर्ड अंच ग्रेवी बोर्ड आइनक क्लीन मंतोंदಲ್ಲ तुले ಇದು फस्ट टाइगर प्रॉन्स क्लीन मल्पे ಒಂಜಿ ವೈಟ್ ತೊಂಜಿ टाइगर प्रॉन्स लेतन फस्ट मंडे तेಪ್ಪುನು मंडे तेतैक ಎಂಕುಲು ಗ್ರೇವಿ ಗತೆ ಚೋಲಿ ಪಾಡುವ ಮಸ್ತ್ ಪುಲ್ಪನ ಎಪ್ಪುಂಡು ಐಕೋಸ್ಕರ ಪಗನೆತ ನಡು ಉಂಡತೆ ಐತೊಂಜಿ ಬೆರಿತ ನಡು ಒಂಜಿ ಬ್ಲ್ಯಾಕ್ ಲೈನ್ ಉಪ್ಪುಂಡು ಆಯ್ತಾ ವೇಸ್ಟೇಜ್ ಐನ್ ತೆಪ್ಪೋಡು ಇದನ್ನ ಫುಡ್ ಪಾಯ್ಸನ್ ಆಪುಂಡು ಕೆಲವರಿಗೆ ಬಕ ಕೆಲವು ಬೆರಿ ಬೇನೆ ಬಂದ್ಪೇರು ಬೆರಿ ಬೇನೆ ಆಪುಂಡು ಐಕೋಸ್ಕರ ಐನ್ ತೆತ್ತೊಂದುಲ್ಲೆ ತುಲು ಇಂಚ ಓಪನ್ ಮಾಡ್ತೊಂದುಲ್ಲೆ ಕತ್ತೆರಡು ಆಯ್ತು ಉಲಾಯ್ತ ವೇಸ್ಟ್ ಗೊತ್ತಾನೆ ಒಂದು ತೆಪ್ಪೊಡಲೆ ತಿನ್ನ ಫುಡ್ ಪಾಯ್ಸನ್ ಪ್ರಾಪು ಬೇರೆ ಬೇನೆ ಬಂದ್ಪೇರು ಐಕೋಸ್ಕರ ದೇತೊಂದುಲ್ಲೆ ಇಲ್ಲಿ ಇಟ್ಟಿದೆ ಎಂಕುಲು ತೆಪ್ಪುಜ ಮಲ್ಲ ಇಟ್ಟೆ ತಂಚೆ ದೇತೊಂದುಲ್ಲ ತಗೊಂದುಲ್ಲೆ ನಾನು ಉಣ್ಣಂದು ಇಜ್ಜಿ ದೆತ್ತಾಂಡು ಪಕ್ಕ ಎಟ್ಟಿದ ಕಾರ್ ತೆಪ್ಪು ಒಂದು ಕೈಟ್ ತೆಪ್ಪುಡು ನೆಕ್ ಬಿಸತಿ ಕತ್ತಿ ಬರ ಬಚ್ಚಿ ಕಾರ್ ಈಸಿ ಉಂಡು ಐಕೋಸ್ಕರ ಕೈಟ್ ದೇತೊಂದುಲ್ಲೆ ತಲೆ ఒక బీల కత్తెరడు మండ తెప్పు కార్పొర తెప్పుడైతే ಇದು ತೆತ್ತೊಂದುಲ್ಲೆ ಫುಲ್ ಮಂಡದೆ ಇಜ್ಜಿ ಚೂರು ದೀತೆ ಪಂಡ ಒಂದು ಟೇಸ್ಟ್ ಆಪು ಗ್ರೇವಿಗೆ ಐಕೋಸ್ಕರ ಎಂಕುಲು ಇಂಚನೆ ಮಲ್ಪುನ ಆಪಲ ತುಲೆ ಈತ್ ಮಾಸೋನ್ ಮಂಡೇಡು ಈತ್ ಎಟ್ಟುಂಡಲೆ ಫ್ರೆಶ್ ನೀ ಕಾಂಡೆ ಪೋತ್ ಕಂತೀನಿ ನಿಗಲೆ ಒಂಜೊಂದು ಟೈಮ್ ಒಂಜೊಂದು ರೇಟ್ ಉಪ್ಪುಂಡು ಫಿಕ್ಸ್ ರೇಟ್ ಬಂದು ಉಪ್ಪುಜಿ ಒಂದು ನಮ್ಮ ಹಾಫ್ ಕೆಜಿಗೆ 300 ಕೊಡ್ತಾ ಕೆಲವರ ಕೋಡೆ 400 450 ಇತ್ತು ಬಯ್ಯನಾಗ ಚೇಂಜಸ್ ಆವಂದೇ ಉಪ್ಪು ರೇಟ್ ಫಿಕ್ಸ್ ಬಂದಿಜ್ಜಿ ಜಾಸ್ತಿ ಬತ್ತನ ಕಮ್ಮಿ ಆಪುಂಡು ಮೀನು ಕಮ್ಮಿ ಬತ್ತನ ರೇಟ್ ಜಾಸ್ತಿ ಆಪುಂಡು ಅಂಚ ಐತೆ ಎಟ್ಟಿನ ಕ್ಲೀನ್ ಮಾಡಿ ಬೆಂಜ ತುಲೆ ಫಸ್ಟ್ ಕಾರ್ ದೆಪ್ಪೋಡು ಕಾರ್ ನಮ್ಮ ಕೈಟ್ ದೆಪ್ಪಲಿ ಕತ್ತಿ ಬೋರ್ಡ್ ಬಂದಿಜ್ಜಿ ಇಲ್ಲಿ ಕಾರ್ ದೆತ್ತಾಂಡದೆ ಓಕ ಮಂಡ ದೆಪ್ಪುಂಡು ఒక మండది ఉంది చెప్పు ఒక అయితే కార్ ఉండదు అయినా కట్ పనుకోడు ఎట్టిదా మండది ఎప్పుడు వేస్ట్ ఉప్పునాలే
ಅಳುಮನ ಪೋಪುಂಡು ಇತ್ತೆ ವೇಸ್ಟ್ ಉಂಡು ತುಲೆ ಬೊಕ ಇಂಚ ಪತ್ತದು ಇತ್ತೆ ಬೆರಿತ್ತ ವೇಸ್ಟ್ ದೆಪ್ಪೋಡು ತುಲೆ ಏಟೊಂಜಿ ವೇಸ್ಟ್ ಉಪ್ಪುಂಡು ತುಲೆ ಕಪ್ಪು ತೋಜುಂಡು ಬ್ಲ್ಯಾಕ್ ಲೈನ್ ದೆಪ್ಪೋಡು ಬಿಸಾಚಿಡುಂಡು ಅದು ಇಂಚ ಪಾರ್ದು ಏಪೋಡು ತುಲೆ ಬತ್ತನು ವೇಸ್ಟ್ ಬತ್ತನು ತುಲೆ ಒಂದು ಕೆಲವು ಫುಡ್ ಪಾಯ್ಸನ್ ಹಾಪುಂಡು ಕೆಲವು ಅಂಚ ಐಕೋಸ್ಕರ ದೆಪ್ಪುಂಡು ತುಲೆ ಅದ ವೇಸ್ಟ್ ಬತ್ತ ಕಂಪಲ್ಸರಿ ನಿಕ್ಕುಲ ದೆಪ್ಪುಲೆ ఒక లాస్ట్కు బీల కత్తేరు ఈతే 81 ప్రైజ్ ఇదాల ಬಂಗಿಚ್ ಫ್ರೈಕ್ ಐಕ್ ಪೂರ ಸ್ಕಿನ್ ದೆಪ್ಪೋಡು ವಿತೌಟ್ ಸ್ಕಿನ್ ದೆತ್ತನ ಮಾತ್ರ ಟೇಸ್ಟ್ ಆಪಿ ಚಿಲ್ಲಿ ಬೊಕ ಫ್ರೈ ಪೂರ ಕಜ್ಜಿಪ್ಪುಗು ವಿತ್ ಸ್ಕಿನ್ ಎಡ್ಡೆ ಆಪಿಂಡು ಕೆಲ ದಯಪಂಡ ಪುಲ್ಪನೊಪ್ಪುಂಡು ಎಲ್ಲಿಟ್ಟು ದೆತ್ತದು ಅಸಲ ಒಂದು ದೆಪ್ಪದಲ್ಲ ಮಸ್ತ್ ಟೈಮ್ ಪೋವು ಅಂಚ ಇತ್ತ ಬೀಚ್ ಪೂರ ಮೀನು ಬರ ಸ್ಟಾರ್ಟ್ ಆತನು ಪಣಮೂರು ಬೀಚ್ ಎಡ್ಡೆ ಫ್ರೆಶ್ ಮೀನು ಬರ ಸ್ಟಾರ್ಟ್ ಆತನು ನಿಕ್ಲ ಪೋಲೆ ಬೊಕ ಐಸ್ತ ಮೀನು ತಿನ್ಪುನೇರ್ದು ಆ ಫ್ರೆಶ್ ಮೀನು ಕಂದು ತಿನ್ನೋಲಿ ಒಂದೊಂದು ಸಲ ರೇಟ್ ಜಾಸ್ತಿ ಒಂದೊಂದು ಸಲ ಕಮ್ಮಿ ಇಪ್ಪುನು ಮಸ್ತ್ ಮೀನು ಬರ್ತನ ರೇಟ್ ಕಮ್ಮಿ ಬೊಕ ಮೀನು ಕಮ್ಮಿ ಬರ್ತನ ಮೀನು ಚೂರು ರೇಟ್ ಜಾಸ್ತಿ ಆಪುನು ತುಲೆ ಕತ್ತೇರು ತುಲೆ ಈತೆ ಇತ್ತ ರೆಸಿಪಿ ಆಂಡ ಬರು ನಮ್ಮ ಚಾನಲ್ ದಯಪಂಡ ಅಮ್ಮ ರೆಸಿಪಿ ಮಲ್ಪುನು ಯಾನ್ ಇತ್ತನ ವೀಡಿಯೋ ಮಲ್ಪ ದಾದಾಜಿ ನಾರ್ಮಲ್ ನಮ್ಮ ಗ್ರೇವಿ ಮಲ್ಪತೆ ಗಸಿ ಎಟ್ಟಿ ಗಸಿ ಅವೇ ನಾನು ಬೇಳೆಗೆ ಪೋಂಡ ವೀಡಿಯೋ ಮಲ್ಪ ರಾಪುಜಿ ಅಮ್ಮ ಕ್ಲೀನ್ ಮಲ್ ದೀದು ಬೋಪೆ ಬೊಕ ತೂಕ ದಾದ ವೀಡಿಯೋ ರೆಸಿಪಿ ಮಲ್ಪ ಇತ್ತನ ಮಲ್ಪ ಅಂಚ ತುಲೆ ದಾಲೇಜಿ ಕ್ಲೀನ್ ಅಂತಲೆ ಬೊಕ ನಮ್ಮ ಚಾನಲ್ ಇಂಚನೆ ಹೊಸ ಹೊಸ ವೀಡಿಯೋ ಬರೋಂದುಪ್ಪುಡು ಮತ್ತೆ ಮೀನ್ದ ಸೀಸನ್ ಸ್ಟಾರ್ಟ್ ಆತನು ಹೊಸ ಮೀನ್ದ ರೆಸಿಪಿ ಪೂರ ತೂಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಂಜಿನಾಕ ಪೂರ ವೀಡಿಯೋ ತೂಲೆ ಎನ್ನ ಫೇಸ್ ತೋಜೊಂದಿದ್ದಿ ಪಂಡ ಕ್ಯಾಮರಾ ದೀತಿನ ಸರಿ ಆಯ್ತು ಚಂಚ ಚೂರು ದೀಪುಲಕ್ಕಲಿಜ್ಜಿ ಬೊಕ ಮೀನುಂಡು ಕೈಟ್ ಪೂರ ವಾಯ್ಸ್ ಮಾತ್ರ ಕೇಳಿ ನಿಕ್ಲೆ ಒಂದು ಪೂರ ಕಟ್ ಮಂತಾಕ ನಿಕ್ಲೆ ಏತ ಮುಂದೋಲೆ ಇತ್ತೆ ಎಟ್ಟಿ ಮಸ್ತ್ ಉಂಡು ಪಂಡ ಎಟ್ಟಿದ ವೇಸ್ಟ್ ಜಾಸ್ತಿ ನಿಕ್ಲೆ ಎಟ್ಟಿ 1 kg ಇತ್ತನಲ್ಲ ಕ್ಲೀನ್ ಮಂತಾಕ ಅರ್ಧ kg ಆಪುಂಡು ಪಂಡ ಆಯ್ತ ಮಂಡೆ ಪೂರ ಮಸ್ತ್ ಮಲ್ಲ ತೊಲೆ ಈತ್ ಮಲ್ಲ ಎಟ್ಟಿಡು ವೇಸ್ಟ್ ಜಾಸ್ತಿ ಆಪುಂಡು ತೊಲೆ ಅಂಡ ಸಾಧನ್ಪುಂಡು ಎಟ್ಟಿ ಬೋರ್ಡ್ ಅನ್ನ ತಿನ್ನೋಡೆ ಆಪುಂಡು ಅವು ಪೂರ ತೂವರೆ ಆಪುಜಿ ಆಗ ಫಸ್ಟ್ ಈ ಸೀಸನ್ ಫಸ್ಟ್ ಮೀನತೆ ಈ ದಿನ ಐಸ್ತ ಮೀನು ತಿಂದು ತಿಂದು ಬೋರ್ ಆತನು ಅದಕ್ಕೋಸ್ಕರ ತಿನ್ನೋಡೆ ಆಪುಂಡು ತುಲೆ ಕ್ಲೀನ್ ಪೂರ ಮಲ್ತದ ತುಲೆ ತುಲೆ ಎಟ್ಟಿ ಕಡೆ ಏತಿತ್ತಂದ್ರೆ ವೇಸ್ಟ್ ಏತಣ್ಣ ಅಂತಲೆ ಎಟ್ಟಿದು ಒಂಜಿ ಪ್ರಾಬ್ಲಮ್ ಅಣ್ಣ ದಾದ ಅನ್ಪುನು ಸೀಸನ್ ಎಟ್ಟಿ ತಿನ್ನೋಡೆ ಈಗಿನ ಸಮಾಧಾನ ಇಜ್ಜಿ ಮನಸ್ಸಿಗೆ ಅದಕ್ಕೋಸ್ಕರ ಪರ್ಚೇಸ್ ಮಾಡ್ಬಿಡ ನಿಕ್ಲ ತಿನ್ನೆ ರೆಸಿಪಿ ಆಂಡ ಬರ್ಪು ನಮ್ಮ ಲಾಗಡ್ ಇಜಿನ ನಿಕ್ಲಿಗೆ ಎಂಚ ಬೋಡು ಅಂಚ ರೆಸಿಪಿ ಮನ್ಪ್ಲೆ ನಮ್ಮ ಇತ್ತೆ ಕ್ಲೀನಿಂಗ್ ದ ನಿಕ್ಲೆ ತೂಪ ನೆಕ್ಸ್ಟ್
ಅಂಬಡೆ ಪಾಂಡ ಮಸ್ತ್ ಟೇಸ್ಟ್ ಆಗ ತುಲೆ ಅಂಬಡೆ ಕಂದ ಇಲ್ಲಿ ಅಂಬಡೆ ಲತ್ತ ಅಂಬಡೆ ಮುದ್ದೋಡು ಇಂಚ ಮುದ್ದುದು ಕಜಿ ಪಾಡು గుద్దు దాంతోలే మనం కజిపన్న తూపానికి ఏంజా కజిపు బోడిపున ఐటమ్స్ ఉద్ద ముంచి కుద్దె ముంచి ಮಂಜಾಲು ಒಂದು 4 ಪೆಪ್ಪರ್ ಬೇಸೊಪ್ಪು ಕೊತ್ತಂಬರಿ ಮೆತ್ತೆ ಓಮ ದಾಸೆಮಿ ಬೆಳ್ಳುಳ್ಳಿ ಜೀರಿಗೆ ಬಕ್ಕ ಇಲ್ಲೇ ಪುಳಿಯಲೆ ಬಕ್ಕ ತಾರಾಯಿ ಒಂದೇನು ಪೂರ ಪಾರ್ದಿತ್ತೆ ಕಡೆಕ ಆಲ್ರೆಡಿ ಸಾಮಾನು ಪೊತ್ತುದುಂಡು ಪೊತ್ತಂದೆ ಮಲ್ಪೊಚ್ಚಿಂದು ಆಲ್ರೆಡಿ ಫ್ರೈ ಆಯ್ತು ಸಾಮಾನು ಪೂರ ರೋಸ್ಟ್ ಆತಂತಲೆ ಪೊತ್ತುದು ಇತ್ತು ನಮ್ಮ ಗ್ರ್ಯಾಂಡೆಡ್ ಕಡೆಕ ಐಟಮ್ ಪುರಂಡು ಸಾಮಾನು ತೆಗೆದಿದ್ದೀನ ಇತ್ತ ನಾನು ಕಡೆಯರ ಪಾಡ್ಕ ಗ್ರ್ಯಾಂಡರ್ ಆನ್ ಮಲ್ಪುಗ ನೀರು ಪಾಡು ಕಡೆಯನಾಗ ಕಂಡು ನೀರುಳ್ಳಿ ಒಂಜಿ ಟೊಮೆಟೊ ಕೊತ್ತಂಬರಿ ಬಕ್ಕ ಬಟಾಟೆ ಬಕ್ಕ ಅಂಬಡೆನ ಬೇಯ್ಪಾದಿತ್ತು ತುಲೆ ಬಕ್ಕ ಕಡೆದಿನ ಅರೆಪು ಬಕ್ಕ ಬೇಸೊಪ್ಪು 2 ಟೇಬಲ್ ಸ್ಪೂನ್ ಅದು ಎಣ್ಣೆ ಪಾಡೋದಿಲ್ಲ ಬಿಸಲಿಗೆ ಇತ್ತ ಒಗ್ಗರಣೆ ದಿಯಾರ ಎಣ್ಣೆ ಬೆಚ್ಚಾದ ಬಕ್ಕ ದಾಸೇಮಿ ಪಾಡು 1 ಟೇಬಲ್ ಸ್ಪೂನ್ ಆಯ್ತು ದಾಸೇಮಿ ಪಟ ಪಟ ಪುಡೋಡು ಅಡೆಮೊಟ ಕಾಪೋಡು ದಾಸೇಮಿ ಪುಡೋದು ಆದ ಬಕ್ಕ ಬೇಸೊಪ್ಪು ರೆಡಿ ಮಾಡ್ತಿದ್ದೀವಳು ತುಲೆ ಬೇಸೊಪ್ಪು ಇರೆ ದಾಸೇಮಿ ತುಲೆ ಪುಡಾಗ ಸ್ಟಾರ್ಟ್ ಆನ್ ಸೌಂಡ್ ಕೇಳೋದು ಅದು ನಿಕ್ಲೆಗಳ ಕಡೆಗೆ ಬೇಸೊಪ್ಪಾಡು ಬೇಸೊಪ್ಪಾರ್ದು ಚೂರು ಫ್ರೈ ಮಾಡ್ಬೋದು ದಾಸೇಮಿ ಪುರ ಪುಡೋದ ಆದ ಬಕ್ಕ ಇತ್ತ ನೀರುಳ್ಳಿ ಪಾಡೋದಿಲ್ಲ ತುಲೆ ನೀರುಳ್ಳಿ ಬ್ರೌನ್ ಅದು ಫ್ರೈ ಆಗೋದು ಅಡೆಮುಟ್ಟ ಫ್ರೈ ಮಾಡ್ಬೋದು ಸೊ ಅಜ್ಜಿಪ್ಪು ಟೇಸ್ಟ್ ಆಪು ಆತು ಏತು ಫ್ರೈ ಆಪು ಆತು ಟೇಸ್ಟ್ ಆಪು ಚೂರು ಗ್ಯಾಸ್ ಫ್ರೈ ಮಾಡಿದಿಲ್ಲ ಎಡ್ಡೆ ಫ್ರೈ ಆವಡತ್ತೆ ತುಲೆ ನೀರುಳ್ಳಿ ಬ್ರೌನ್ ಕಲರ್ ಆತು ತುಲೆ ಆತ ಎಡ್ಡೆ ಫ್ರೈ ಮಾಡ್ಕೊಡು ಬ್ರೌನ್ ಆದ ಬಕ್ಕ ಕಟ್ ಮಲ್ದಿತ್ತಿನ ಟೊಮೆಟೊ ರೆಡಿ ಉಂಡತ್ತೆ ಹೈನ್ ಪಾಡೋಡು ಆಮೇಲೆ ಎಡ್ಡೆ ಫ್ರೈ ಮಾಡ್ಕೊಡು ತುಲೆ ಕ್ಲೀನ್ ಮಲ್ದಿದ್ನ ಎಟ್ಟಿ ಪಾಡೋಡು ಇತ್ತೆ ತುಲೆ ಕ್ಲೀನ್ ಮಲ್ದಿತ್ತೆ ಆಲ್ರೆಡಿ ವಿತ್ ಸ್ಕಿನ್ ಎಂಕಲ ಗ್ರೇವಿಗೆ ಪಾಡ್ನು ವಿತೌಟ್ ಸ್ಕಿನ್ ಹತ್ತು ಇತ್ತೆ ಒಂದೊಂದು ಇದತ್ತು ಪಾಡು ಪಣ ನೀರು ಪಾಡ್ರೆ ಬಲ್ಯತೆ ಅದಕ್ಕೋಸ್ಕರ ತುಲೆ ಮಲ ಮಲ್ಲ ಎಟ್ಟಿ ತುಲೆ ನೀರು ಉಪ್ಪುನು ಡೈರೆಕ್ಟ್ ಪಾಡು ಜಾಪಲ ಅವು ನೀರು ಪೂರ್ಣ ಕಜ್ಜಿದ ಫ್ಲೇವರ್ ಚೇಂಜ್ ಆಪನು ಅದಕ್ಕೋಸ್ಕರ ಸ್ವಲ್ಪ ಪಾಡಿತ್ತೆ ಮಿಕ್ಸ್ ಮಾಡ್ಬೋದು ಎಡ್ಡೆ ಮಿಕ್ಸ್ ಮಾಡ್ಕೊಡ್ತಲೆ ರುಚಿಗೆ ತಕ್ಕ ಉಪ್ಪು ಪಾಡೋಡು 1 ಟೇಬಲ್ ಸ್ಪೂನ್ ಅದು ಪಾಡುವೆ ಬಕ್ಕ ಬೋಡಿತ್ತನ ಪಾಡು ಎಕ್ಸ್ಟ್ರಾ ಆ್ಯಡ್ ಮಾಡ್ಕೊ ರುಚಿ ತೂತು ಪಾಡಲೆ ಒಗ್ಗರಣೆಯೊಟ್ಟಿಗೆ ಎಟ್ಟಿನ ಚೂರು ಫ್ರೈ ಮಾಡ್ಕೊಡು ಇಂಚ ತುಲೆ ಎಡ್ಡೆ ಫ್ರೈ ಮಾಡ್ಕೊಡು ಚೂರು ಫ್ರೈ ಆವಡು ಅವು ಕಲರ್ ರೆಡ್ ಕಲರ್ ಹಾಕು ತುಲೆ ವೈಟ್ ಉಂಟತೆ ರೆಡ್ ಕಲರ್ ಹಾಪಿ ನೋಡ ಫ್ರೈ ಮಾಡ್ಕೊಡು ಎಡ್ಡೆ ಅವಾದ ಬಕ್ಕ ನಮ್ಮ ಬಟಾಟೆ ಬಕ್ಕ ಅಂಬಡೆ ಬೇಯ್ಪಾದೀತ ತುಲೆ ಬಟಾಟೆ ಪಾಂಡ ಕೆಲವರು ಪಾಡುವರು ಎಟ್ಟಿದ ಕಜಿಪಿಗು ಆಪ್ಷನಲ್ ನಿಕ್ಲೆಗೆ ಒಂದು ಪೂರ ಮಸ್ತ್ ಟೇಸ್ಟ್ ಆಪನು
ಅಮ್ಮಡೆ ತಿಕ್ಕಂಡ ಕಂಪಲ್ಸರಿ ಅದು ಪಾಡ್ಲಿ ಕಜಿಪು ಪುಲ್ಪನೆ ಹಾಕೊಂಡು ಐಕೋಸ್ಕರ ತುಲೆ ಐನಿತ್ತು ಆ್ಯಡ್ ಮಾಡ್ತೊಂದು ಆಲ್ರೆಡಿ ಬೇಯ್ದನೊಂದು ಐನು ಆ್ಯಡ್ ಮಾಡ್ತೊಂದಲ್ಲ ಫ್ರೈ ಹೊರ ಮಿಕ್ಸ್ ಮಾಡ್ಕೊಡ್ತಲೆ ಒಂದು ಕುದಿ ಬರ್ತಂತುಲೆ ಒಂದು ಕಲರ್ ಚೇಂಜ್ ಆಂಡು ಎಟ್ಟಿ ರೆಡ್ ಆಂಡು ರೆಡ್ಡಿಶ್ ಆಂಡು ತುಲೆ ಒಂದು ಆದ ಬಕ್ಕ ನಮ್ಮ ಕಡೆದಿತ್ತಿನ ಅರೆಪುಂಡತೆ ಐನು ಆ್ಯಡ್ ಬಂದುಲೆ ಕಡೆದಿತ್ತಿನ ಅರೆಪುಂಡು ಮಸಾಲ ಪೂರ ಪಾರ್ತಿ ಯಾಕಡೆ ತೂತರತೆ ಓ ಪೂರ ಮಸಾಲ ಪಾರ್ದು ರೆಡಿ ಉಂಡು ಐನು ಆ್ಯಡ್ ಬಂತಂದಲ್ಲ ಯಾಕೆ ಬೋಡಿ ಅದು ನೀರೆಲ್ಲ ಮಿಕ್ಸ್ ಮಾಡ್ತದ್ದು ಗ್ರೈಂಡರ್ ದೇಕಿನ ಮಿಕ್ಸನ್ನು ಪೂರ ಪಾಡೊಂದಿಲ್ಲ ತುಲೆ ಅಣ್ಣ ಒಂದು ನೆಟ್ಟೆ ಕೊದ್ದಿ ಬರೋಡು ಒಂದು 15 ಮಿನಿಟ್ಸ್ ಎಡ್ಡೆ ಬೇಯೋಡು ಎಟ್ಟಿಲ ಬೇಯೋಡು ಎಟ್ಟಿ ಮಲ್ಲ ಎಟ್ಟೈತೆ ಅವು ಎಡ್ಡೆ ಬೇಯೋಡು ಅರೇಪುಲ ಕೊದಿಯೋಡು ದಯಪಂಡ ಅರೇಪದ ಸ್ಮೆಲ್ ಪೂರ ಪೋಡು ಜಮ ಕೊದಿಯರದೀಕ ಕೊಂಚ ಕ್ಲೋಸ್ ಮನ್ಪುಗ ಲಿಡ್ ಕ್ಲೋಸ್ ಮನ್ಪುಗ ಹೊರ ಮಿಕ್ಸ್ ಮಾಡ್ತದೆ ಐದ ಲಿಡ್ ಕ್ಲೋಸ್ ಮಾಡ್ಬೋದು ಎಡ್ಡೆ ಕೊದ್ದಿಯೋಡು ಒಂದು 15 ಮಿನಿಟ್ಸ್ ಅಂದ್ರೆ ಕೊದ್ದಿಯೋಡು ಎಟ್ಟಿಲ ಬೇಯೋಡು ಎಡ್ಡೆ ಅಡೆ ಮಟ್ಟ ಕಾಪುಗ ఒక లాస్ట్గా కొత్తిమీర గార్నిష్ ಮಾಡ್ಕೊಂಡು ಆತೆ ಕಜಿಪ್ ಕೊದ್ದಿ ಒಂದುಂಡು ನನ್ನ ಚೂರು ಕೊದ್ದಿಯಾಡು ಮಲ್ಲ ಇಟ್ಟೆ ಅದೇ ಚೂರು ಬೇಯರ ಟೈಮ್ ಹಾಪಡು ಎಟ್ಟಿಲ ಕಲರ್ ಪೂರ ಚೇಂಜ್ ಅಂತಲೆ ಬ್ರೌನ್ ಆಂಡು ಎಟ್ಟಿಲ ಬಟಾಟೆಲ್ಲ ಅಕ್ಕ ಕೊಡಕ್ಕೆನಾಗ ಅಂಬಡೆ ತುಲೆ ಅಂಬಡೆ ಪೋಂಡು ಚೂರು ಮಿಕ್ಸ್ ಮಾಡ್ಕೊಡು ಕೊದ್ದಿಯಾಡು ಅನಾರ ಒಂದು 5 ನಿಮಿಷ ಕೊದ್ದಿನ ನಮ್ಮ ಕಜಿಪ್ ರೆಡಿ ಆಪು ಅಮ್ಮ ಕೊತ್ತಂಬರಿ ಗಾರ್ನಿಷ್ ಮಾಡ್ಕೊಂತಲೆ ಕೊತ್ತಂಬರಿ ರೆಡಿ ಉಂಡು ಗಾರ್ನಿಷ್ ಮಾಡ್ತಲ್ಲ ಗ್ಯಾಸ್ ಆಫ್ ಮಾಡ್ಕೊಡು ತುಲೆ ಎಟ್ಟಿದ ರಸ ರೆಡಿ ಆತಂದ್ರೆ ಗಸಿಲ ಪಣಲಿ ರಸಲ ಪಣಲಿ ತುಲೆ ಎಟ್ಟಿ ಎಡ್ಡೆ ಬೇಯ್ದಂಡು ಎಟ್ಟಿಲ ಸಾಂಬಾರ್ ಪಾರ್ದು ತುಲೆ ಉಣ್ಪಿನಿ ಇತ್ತ ಎಟ್ಟಿನ ಟೇಸ್ಟ್ ಮಾಡ್ಬೋ ಟೈಮ್ ತುಲೆ ಎಡ್ಡೆ ಕೊಡಕ್ಕೆನೆ ಆತಂದು ಕಜಿಪು ಚೋಲ್ ದೆಪ್ಪೋಡು ಎಡ್ಡೆ ಕ್ಲೀನ್ ಉಂಡು ತುಲೆ ಆಲ್ರೆಡಿ ಯಾಕಡೆ ಬೇರೆ ಕ್ಲೀನ್ ಮಾಡಿ ತೂಪಾದತೆ ದಾಲ ಗಲೇಜಿಚ್ಚಿ ತುಪ್ಪ ಬೇಯ್ದು ಕಜಿಪು ಎಡ್ಡೆಲ್ಲ ಆತಂದು ಇಂಚೆ ನಮ್ಮ ವೀಡಿಯೋಡು ಹೊಸ ಹೊಸ ವೀಡಿಯೋ ಬರೋದು ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ನೆಕ್ಸ್ಟ್ ವೀಡಿಯೋ ತೆಗಿಗ ಬಾಯ್.